അവിടെ പോയിട്ടുള്ള ബസ്സുണ്ട്. ഇവിടെ ಮಾತ್ರ ನಮಸ್ಕಾರ, ವೆಲ್ಕಮ್ ಟು ಸ್ಪಾಟ್ಲೈಟ್ ಯೂಟ್ಯೂಬ್ ಚಾನಲ್. ಯಾನಿಕಲ ಮುಖ್ಯದ ಮಣ್ಣೀಶ್ ಶೆಟ್ಟಿ ಸಿದ್ದಗಟ್ಟೆ ವಿಷಯದಾದ ಪನ್ನಗ ಎಂಗ್ಲೊಂಜಿ ಪ್ಲೇಸು ಬೈದ ಅವು ಪ್ಲೇಸ್ ಸ್ವಲ್ಪ ಪನ್ನಗ ಪಾರಂಜಿ ಎಡ್ಡೆ ಪ್ಲೇಸ್ ಐತ ಪ್ಲೇಸ್ ಬಗ್ಗೆ ಯಾರು ಪಂಡ್ರೆ ಎನ್ನಟ್ಟು ಫ್ರೆಂಡ್ ಉಳ್ಳೇರು ಎಂಗ್ಳು ಶೂಟಿಂಗ್ ಒಂದು ಬೈದಿನ ಅಂಡ ಮುಲ್ಪದ ಪ್ಲೇಸ್ ಬಗ್ಗೆ ಏನು ಪನೋಡೆ ದಯ ಪನ್ನದಂಡ ಒಂಜಿ ಇತಿಹಾಸ ಉಪ್ಪು ನಂಚಿತ್ತಿನ ಒಂಜಿ ಪ್ಲೇಸ್ ನಂಚ ಟೆಂಪಲ್ ಉಂಡಿಗೆ ಅಲ್ಪ ಐಕ್ ಪಂಡ್ರೆ ಬರ್ಪೇರು ಐದು ಮ್ಯಾನು ಪ್ಲೇಸ್ ಒಂಜಿ ತೊಯ್ಪ ಉಂತುಲೆ. ಒಂದು ಇಪ್ಪುನು ಕರ್ನಾಟಕಡೆ ಉಂಡು ಆರು ಪನ್ಪಿನಾರು ಉಳ್ಳೇರು ಅಲ್ಲಿ ಗೋಲ್ಪಲ್ಲೇರು ಹರಿಯಾಣ ಒಂದು ಜಾಂಬ್ರಿ ಗೋಯ ಸ್ವಚ್ಛತೆಯನ್ನು ಕಾಪಾಡಿ ಹಿಂಚ ಬತ್ತದು ಚಪ್ಪಲ್ ತೆಪ್ಪಡಪ್ಪಂದು ಎಕ್ಕ ಮುಲ್ಪ ಬತ್ತದು ಅದೇ ಮುಲ್ಪಾರ್ದು ಪ್ರವೇಶ ಒಪ್ಪುನ್ಗೆ ಅದು ಈ ಒಂಜಿ ಗುಹೆ ತೊಲೆ ಗುಹೆ ಮುಲ್ಪುಂಡು ಗುಹೆ ಅಲ್ಪ ಉಂಡು ಅಲ್ಲಿ ದೂರ ಗುಹೆ ತೋಜೊಂದುಂಡು ಕಲ್ಲದ ನಮ್ಮ ಜಾಸ್ತಿ ಅಂಚಿ ಪೂಪುಂಬರ್ಚಿ ಭಗವತ್ ಅಂದರೆ ಒಂದು ಕೇರಳದ ಫಾರೆಸ್ಟ್ ಅಂಚಿ ಗಡಿ ಭಾಗ ಉಂಡು ನಮ್ಮ ಪಂಡಿಲಕನೆ ಒಂದು ಕೇರಳದ ಫಾರೆಸ್ಟ್ ಅಂಚಿ ಕೇರಳದೇ ಒಂದು ಕರ್ನಾಟಕದ ಫಾರೆಸ್ಟ್ ಅಂಡ್ ಕೆಲವು ದೇವಸ್ಥಾನ ಮಾತ್ರ ಕರ್ನಾಟಕದ ಇಂಚಿ ಉಂಡದೆ ಅಂಚ ಸಂಬಂಧಪಟ್ಟ ದೇವಸ್ಥಾನ ಇಪ್ಪಣೆ ನೆಟ್ಟಣಿಗೆ ನಾವು ಅವು ಕೇರಳ ಇಪ್ಪಣೆ ಓಕೆ ಅಂಚ ಗಡಿ ಭಾಗದ ಅಲ್ಪ ಅಡಿ ಕೂಡ ಪೂಲೆ ಅದೇ ಸಮಸ್ಯೆ ನಾನು ಇದೊಂದು ಕರ್ನಾಟಕ ಕೇರಳದ ಗಡಿ ಭಾಗ ತುಲೆ ಓ ಬಂಟಾಜ ರಕ್ಷಿತಾರಣ್ಯ ಪ್ರದೇಶ ಪವಿತ್ರದ ಜಾಂಬ್ರಿ ಗುಹೆ ಪ್ರದೇಶ ಮದ್ಯಪಾನ ಕಡ್ಡಾಯವಾಗಿ ನಿಷೇಧಿಸಲಾಗಿದೆ. ಇದೇ ಒಂದು ಗಡಿ ಭಾಗ ಅದೇ ಪಂಡ. ಓ ಕೇರಳ ಕರ್ನಾಟಕ ಗಡಿ ಬಂಟಾಜೆ ಒಂದು ಕೇರಳ ಕರ್ನಾಟಕ ಗಡಿ ಭಾಗ ನೋಡಿ. ನಾನು ಅಂಚಿ ಕೇರಳ ಇಂಚಿ ಕೇರಳ ಅದೇ ഞാൻ ഇവിടെ കേരളത്തിൽ വന്ന് ഇവിടെ അവിടെ പോയിട്ടുള്ള കർണാടകത്തിൽ കന്നഡ ആൻഡ് തുളു ഇവിടെ കേരളത്തിൽ ഇത് നമ്മുടെ കേരളമാണ്, ഇത് നമ്മുടെ കേരള, നമ്മുടെ കാസർഗോഡ്, ഇത് കാസർഗോഡാണ്. ഇവിടെ ബസ്സില്ല, അവിടെ പോയിട്ടുള്ള ബസ്സുണ്ട്. ഇവിടെ ಬಂದು ಇದು ಗಡಿ ಭಾಗത്തിൽ ಅಂಚಿ പോകുന്ന ಕೇರಳ ಇಂಚಿ ಪಾತನ ತುಳು ನನ್ನ ಪಾತಿರಲಿ ತುಳು ಬೊಕ ಓವೇ ರೀತಿದ ಶೂಟಿಂಗ್ ಬರೋ ಇತ್ತಿನಂದಾಂಡ ಗೊತ್ತಿತ್ತಿನಕ್ಲೊಂಜಿ ಎರಡನ್ನು ತೆರೆಯೋದು ಇಂಚಿ ಬಲೆ ಬಾರಿ ದೂರ ಉಂಡು ಪಂಡ ಮಸ್ತ್ ಉಲ್ಲ ಉಂಡು ಪ್ಲೇಸ್. ಒಂದು ಉಪ್ಪು ನಮ್ಮ ಕಾಂತಾರದ ಕೆಲವು ಪ್ಲೇಸ್ ತುಯಿಲ ಕಾಪು ನಮ್ಮ ಬೈಕ್ಡ್ ಬೋನ ಮತ್ತು ಅಂಚಿನ ಸೀನ್ ತುಯಿಲ ಕಾಪುಂಡು ತಿನ್ನಂದಾಂಡ ಎಡನಕ್ಕೆ ಏನೊಂದು ಬಲೆ ಬರೋಲಿ ಎಡ್ಡೆಂಡು ಪ್ಲೇಸ್. ಗಾಯ್ಸ್ ಎಕಲೊಟ್ಟು ಮೇರುಳ್ಳೇರು ನಮ್ಮ ಚೊರಪೇಟೆ ಸುರೇಶರು ಅದು ಬಂದ DOP ಸುರೇಶ್ ವೀರಿ ಕುರುವಾಯ್ದು ಚರಿಪಿರಿ ಹತ್ತದು. ಬೊಕ್ಕ ನಮ್ಮ ಖ್ಯಾತ ನಿರೂಪಕರು ನಮ್ಮ ಜೊತೆ ಇದ್ದಾರೆ. ಇವರು ಹಾಯ್ ಬಲ್ಲೆ ಹಾಯ್ ಹಾಯ್ ಕುಮಾರ್ ಇಟ್ಲ ಹುಲ್ಲೇರು ఆయన ಬಿಡ ಬಿರೋದೇನು ಬಿಡೊಚ್ಚಿ ಕಾರಣ ಅನ್ನಲ್ಲ ಬಿರೋದೇನು ಬಿಡೊಚ್ಚಿ ಸುರೇಶರೇ ಒಂತಲೇ ಗಾಯ್ಸ್ ಯಾನ ಚೂರು ಕೆಮರ వచ్చే ಸಮಸ್ಯೆ ಮುಲ್ಪ ಬಾರಿ ಕುಲ್ದೆ ಸಂತೆ ತಿರುಮೂರು ರಸ್ತೆಯಲ್ಲಿ ಉಂಟು. ನಾವು ಈಗ ಪಾನಜದ ರೂಟ್ ಇಲ್ಲ ಪುಣ್ಯ ಹಾಯ್ ಬನ್ ಮೋಲ್ ಪುಣ್ಯ ಬಂದು ಅಲ್ಲಿ ತೆಗೆದಿನ ಹೆಂಗಲ್ಲ ಪುಣ್ಯ ಅಂಚ ಏನು ಹಾಯ್ ಬನ್ನಡ ಒಂದು ಗ್ಲಾಸ್ ಓಪನ್ ಉಂಟದ ದೇ ಪಿರೋಡ್ ಒಂಜನ ಉಳ್ಳಿ ರಾಯಬಲ್ಲೆ ಒಂದು ಉಂದಿ ತಿಂತೀನಿ ಸಣ್ಣ ಇಟ್ಟಿರು ಬಾಲ್ದಿ ಇದ್ದೀನಿ ಏನು ಹಾಯ್ ಬಣ್ಣ ಇರ್ತ ಹಾಯ್ ಬಣ್ಣ ಈರ ಹಾಯ್ ಬಣ್ಣ ಎಂಗ್ಲೇ ಹಾಯ್ ಬಣ್ಣ ನಿಗ್ಲು ಹಾಯ್ ಬಣ್ಣ ನಮ್ಮ DOP ಸುರೇಶ್ ರಮ್ಮೊಟ್ಟುಗಳಿರು ಸುರೇಶರೇ ನಮಸ್ಕಾರ. ಇದು ತತ್ತತ್ಲ ಇಂಚಿದು ಹೋಚಿ ಇಂಚಿದು ಯಾರು ನಾನು ಹೆಂಗ್ಲ ಅವಲುಪ್ಪ ಬಗ್ಲೆ ಲುಕಿಂಗ್ ಲೈಕ್ ವಾವ್ ಟ್ರೈನ್ ಅಂತ ಮಕ್ಕಳಿಗೆ ಮೇರೆ ಬುಡ್ಪಿನ್ ಮೇರೆ ಪನ್ಪಿನ್ ಅಂಚಿದೆಲ್ಲ ಗೊತ್ತಿಡೋದು ಸಾವಿರದ ಜನ ಆಂಡು ಅಲ್ಲ
ಇಂಚ ವಾಟನಾ ಪಿರಾವಡ್ ತೋಡ ಮನ್ಪನೆ ಒಲ್ತು ಬಿರೋಡು ಒಲ್ಪಡ್ದು ಬಿರೋಡು ಮುಸುಂಡು ಒತ್ತುದು ಅಂತ ಪಿರಾವಡ್ ತೋಜಾಡ ಮಾರೆ ನೇ ತೋಜಾಡು ಆಕುಲ್ ತೋಜಾಡ ಟ್ರಕ್ ಮಾರೆ ಒಬ್ಬ ಕೈ ಪಿಂಟಿದ್ದೆ ಸಾವಿರ ಬೇರೆ ಗೈಸ್ ಒಂದು ಪ್ಲೇಸ್ ಉಪ್ಪುನು ಬಾಂಬ್ರಿ ಓಪನು ಜಾಮ್ರಿ ಜಾಮ್ರಿ ಪಾನಜದಲ್ಲಿ ಉಪ್ಪುನು ಏರೆಗಳ ಬರ್ರೆತ್ತಂಡಿ ಬರೋಲಿ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಎಸ್ ಕೋಟ್ಯಾನ್ ಪುಣ್ಯಕೋಟ್ಯಾನ್ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಇಜಿನ ನಮ್ಮ ಸುರೇಶ್ ಸರ್ ಪನ್ಪೆರ್ನಿಕ್ಲಿ ಸುರೇಶ್ ಸರ್ ಮೇರೆ ಯಾನ್ ಪಂಪೆ ಹಾ, ಬನ್ನಿ. ನಿಕ್ಲಿತ ಸೀದಾ ಪುತ್ತೂರು ಬರೋದಿಪ್ಪುಜಿ ಬಂದೆ ಪುತ್ತೂರು ಬರ್ತಾರ ಹಾ. ಪುತ್ತೂರು ಬರ್ತಾರ 25 ಕಿಲೋಮೀಟರ್ಸ್ ಬರ್ತದೆ ಶೇಖರಣ್ಣ ವಾರೋಡು ಬೊರೆ ನಾವೇನು ಮಲ್ದೋಡ ಓಲ್ದು ಏ ಅಡಿಕ ಬಿಡ್ದೆ ಬಾರಿ ಒಂಜಿ ಬಾರಿ ಮಲ್ಲ ಟರ್ನಡ್ ಎಂಗುಳಿತ್ತೆ ಆರು ಆಕ್ಟಿದವ್ರು ಉಲೇ ಬೈದಿವ್ರು ಕಾರ್ದ ಬ್ರೇಕ್ ಆಟಿಗೆ ತುಂದು ಬ್ರೇಕ್ ಹಾಕಟ್ಟಿಗೆ ಏನೋ ಫೋನ್ ತಿರುತ್ತು ಕೊಡ್ದು ಫೋನ್ ಇತ್ತ ದಿಕ್ಕಿನಿ ಹೆಂಗಿರ ಡ್ರೈವರ್ ಮಾರೆ ಆದ್ಯರು ಮಾಡ್ರಿ ಈತು ಬಿಕ್ಕಿಯಲ್ಲು ಅವಳಿಗೆ ವಿಡಿಯೋ ಬರ್ತೀನಿ ನಿಂಗೆ ಬರ್ತೀನಿ ನಾಳೆ ಇವಾಗ ಓ ಇಲ್ಲಿಗೆ ನಿಕ್ ಬುಕ್ಕೊಂಜಿ ಲೈನ್ಸ್ ಮನ್ಪೋಣ ಪನ ಓ ಲೆನ್ಸ್ ಇರ ಒಂಜಿ ಮಿನಿಟ್ ಐಟು ಬಿಡು ಜೆಟ್ಟು ಮನ್ಪು ಐಟು ಬಿಡು ನೆಟ್ಟು ಮಲ್ಪು ಜೆಟ್ಟು ಮನ್ಪು ಜೆಟ್ಟು ಮಲ್ಪು